ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ವಾರ್ತೆದ ವಿವರ ಪಣವದ ಬುಳಿಚಿಲಡು ಭಾರತ ಲೋಕಡೆ ನಂಬರ 1 ಸ್ಥಾನಡು ಉಂಡು ಕುಡ್ಲದ ಪುದರ್ಪೋಯಿ ಲೆಕ್ಕ ಪರಿಶೋಧಕರು ಎಸ್ ನಾಯಕ್ ಪಂತೆರು ಕುಡ್ಲಡು ಕೇಂದ್ರ ಬಜೆಟ್ ವಿಶ್ಲೇಷಣೆ ಕಾರ್ಯಕ್ರಮಟ್ಟು ಆರ್ಪಾ ತಿರಿಯರು ಕುಡ್ಲದ ಎಸ್ಡಿಎಂ ಬಿಬಿಎಂ ಕಾಲೇಜ್ದ ಉದ್ಯಮಾಡಳಿತ ಅಧ್ಯಯನ ಬೊಕ್ಕ ಸಂಶೋಧನಾ ಕೇಂದ್ರದ ನಿಲೆಟ್ಟು ಕೇಂದ್ರ ಬಜೆಟ್ ವಿಶ್ಲೇಷಣೆ ಪನ್ಪುನ ಕಾರ್ಯಕ್ರಮ ನಡಪಾಯಿರು ಕುಡ್ಲದ ಪುದರ್ಪೊಯಿ ಲೆಕ್ಕ ಪರಿಶೋಧಕರು ಎಸ್ ನಾಯಕ್ ಕಾರ್ಯಕ್ರಮಟ್ಟು ಪಾತಿರ್ದು ಪಣವದ ಬುಳಿಚಿಲಡು ಭಾರತ ಲೋಕೊಡೆ ನಂಬರ 1 ಸ್ಥಾನಡು ಉಂಡು ನೂದೆಟ್ಟು ಆಜಿ ಪಣವದ ಇರ್ತದ ನಡುಟ್ಲ ದೇಶದ ಅಭಿವೃದ್ಧಿ ಗುಮನಗು ಸಂದುಂಡು ಪಂಡೆರು ಲೋಕಮಟ್ಟಡು ಅಭಿವೃದ್ಧಿ ಆಯ್ನ ದೇಶಲು ಕಮ್ಮಿ ಬುಳಿಚಲು ತೋಜಾಂಡ ಭಾರತ ಶೇಕಡ 7 ಬುಳಿಚಲು ತೋಜಾದ ದುಂಬುಂಡು ಭಾರತದ ಜಿಡಿಪಿ ನೂದೆಟ್ಟು 83 ದಾತ್ ಈತದು ಬ್ರಿಟನ್ ಶೇಕಡ 317 ದಾತ್ ಉಂಡು ಅಂಡ ನಮ್ಮ ನಾಯಕಿಯವರು ಲಂಡನ್ಗೆ ಪೋದು ಭಾರತದ ಪಣವು ಸ್ಥಿತಿಗತಿ ಬಗೆಟ್ಟು ಇಜ್ಜಂದಿನ ಮಾತ ದೂರೊಂದುಲೆಂದು ಎಸ್ ನಾಯಕ್ ಪಂಡೆರು ಎಸ್ಡಿಎಂ ಬಿಬಿಎಂ ಕಾಲೇಜ್ ಉದ್ಯಮಾಡಳಿತ ಅಧ್ಯಯನ ಬೊಕ್ಕ ಸಂಶೋಧನಾ ಕೇಂದ್ರದ ನಿರ್ದೇಶಕಿ ಡಾಕ್ಟರ್ ಸೀಮಾ ಎಸ್ ಶೆಣಾಯ್ ಸಹಾಯಕ ಪ್ರೊಫೆಸರ್ ರಮ್ಯಾ ಶೆಟ್ಟಿ ಲೆಕ್ಕ ಪರಿಶೋಧಕರು ಶಾಂತರಾಮ್ ಶೆಟ್ಟಿ ಕಾರ್ಯಕ್ರಮಟ್ಟಿದ್ದರು. On better footing than US, whether we are on better footing than UK, or whether we are on better footing than Japan or China. Can anybody say? Where we stand? See, across the globe, when all economies either they are registering negative growth or small percentage of growth, crawling economy. India is the only one nation registering a growth of 7% in spite of all odds. Geopolitical issue, Russia-Ukraine war across the globe, recessionary situation across the globe. ಕುಡ್ಲದ ಕೇಂದ್ರ ಮಾರ್ಕೆಟ್ದ ಪರ ಕಟ್ವಣ ಮಗರ್ತದ ಹೊಸ ಕಟ್ವಣ ಕಟ್ಟೋದಿತ್ತದ ಗುಂಡಿ ತೋಡು ನೆಟ್ಟು ಬೇಲದಕ್ಲೆಗೂ ಉಂತರೆ ಕೊಟ್ಟಿಲಿನ ಕಟ್ಟದ ಕೊರ್ದಿತ್ತದ ಸೋಮವಾರ ರಾತ್ರಿ ಮೂಜಿ ಕೊಟ್ಟೆದ ಒಂಜಿ ಪುಡೆ ಬಿಚ್ಚಿದ 17 ದೆಚ್ಚ ಜನಕ್ಕೂ ಪೆಟ್ಟಾತನು ಬೂರರಾದಿತ್ತಿನ ಕುಡ್ಲದ ಕೇಂದ್ರ ಮಾರ್ಕೆಟ್ ಕಟ್ವಣ ಮಗರ್ತದ ಹೊಸ ಮಾರ್ಕೆಟ್ ಕಟ್ವಣದ ಕೆಲಸ ಶುರುವಾತನು ಬಾರಿ ಮಲ್ಲ ಗುಂಡಿಲೇನು ತೋಡುದಿತ್ತದು ಬೇಲೆ ಮಲ್ಪನಕ್ಲೆಗೂ ಗುತ್ತಿಗೆದಾರರು ಅವಲೇ ಉಂತನ ವ್ಯವಸ್ಥೆ ಮಲ್ತಿದ್ದರು ರಾತ್ರಿ ಪಗಿಲು ಕೆಲಸ ನಡೆತದುಂಡು ದಿನ ಮಜರಿಗೆ ಬೆನ್ಪುನಕ್ಲೆಗೂ 17 ದೆಚ್ಚ ಕೊಟ್ಟೆ ಕಟ್ಟಾದ ಕೊಡ್ತಿರು ಅವಳು 100 ದೆಚ್ಚ ಜನ ಅಪಾಯ ಎದುರು ಸಾಯರ ತಯಾರಾದ ಪುನಂಚ ವಾಸ ಮಲ್ತೊಂದುಲೆರು ಅಂಡ ಸೋಮವಾರ ರಾತ್ರಿ ಉಂದುವೆ ಕೊಟ್ಟಿಲೇನ ತೀರ್ಥ ಮೀಟು ಮುಪ್ಪ ಅಡಿತಾತು ತಾರ್ದು ಮಣ್ಣದೆ ಇದ್ದರು ಕಾರ್ಮಿಕರ ಜೆಪ್ಪುನ ಕೊಟ್ಟೆದ ಅಡಿಭಾಗ ಬಿಚ್ಚಿದುಂಡು ರಾತ್ರಿ ಬೇರೆದಕ್ಕಲು ಜೆತ್ತುದುಪ್ನಗ 11 ಗಂಟೆಗೂ ಮೂಜಿ ಕೊಟ್ಟೆದ ಒಂಜಿ ಪುಡೆ ಬಿಚ್ಚಿದು 17 ದೆಚ್ಚ ಜನಕ್ಕೂ ಪೆಟ್ಟಾತುಂಡು ಜೋರು ಪೆಟ್ಟಾಯಿನ ಮುಕ್ಲಿನು ಆಸ್ಪತ್ರೆಗೆ ಸೇರ್ಸಾದುಂಡು ಕಾರ್ಮಿಕರಿಗೆ ಮಾತಾ ವ್ಯವಸ್ಥೆ ಮಲ್ತು ಕೊರುಡಾಯಿನ ಗುತ್ತಿಗೆದಾರರು ಅಪಾಯದ ಸ್ಥಿತಿಗತಿಟ್ಟು ಬೇಲೆದಕ್ಲೆಗೆ ವ್ಯವಸ್ಥೆ ಮಲ್ತು ಕೊರನ ಬಗೆಟ್ಟು ಬಾರಿ ಏವ್ರ ತೋಚಿದುಂಡು ಗುತ್ತಿಗೆದಾರರು ಬೊಕ್ಕ ಮಹಾನಗರ ಪಾಲಿಕೆದ ಅಧಿಕಾರಿನ ಗೋಸ್ವರಿಯೇ ಇಂಚಾಯರ ಕಾರಣ ಅಂದು ದೂರುಕೆಂದು ಬೈದುಂಡು ಕುಡ್ಲಾ ಮಹಾನಗರ ಪಾಲಿಕೆದ ಪಚ್ಚನಾಡಿ ಡಂಪಿಂಗ್ ಯಾರ್ಡ್ ಸೋಮವಾರ ಪಿರ ಬಾರಿ ಸೂಪತ್ತಿನ ತೋಜಿದುಂಡು ಅಗ್ನಿಶಾಮಕ ದಳದ 5 ಗಾಡಿಲು ಸೂತೆಕ್ಕಾಯರೆ ಪುಣಿದು ಸೂಲಕ್ಕುನೇನು 10 ದೀಂಡಲ ಪುಗೆಲಕ್ಕುನ ಉಂತುದುಜಿ
ಕುಡ್ಲ ಮಹಾನಗರ ಪಾಲಿಕೆದ ಪಚ್ಚನಾಡಿ ಡಂಪಿಂಗ್ ಯಾರ್ಡ್ ಸೋಮವಾರ ಪಿರ ಬಾರಿ ಸೂಪತ್ತಿನ ತೋಜಿದಿಂಡು. ಅಗ್ನಿಶಾಮಕ ದಳದ 5 ಗಾಡಿಲು ಸೂತೆಕ್ಕೈರೆ ಡಂಪಿಂಗ್ ಯಾರ್ಡ್ ಬೈದ ಸೂಪತ್ತುನ ಪತ್ತಡಿ ತಿಂಡಲ ಜಾಗಿಡ್ ಪುಗೆಲಕ್ಕೊಂದೇ ಇತ್ತಿಂಡು. ಮಿತ್ತೇನ ಅಂಶುಡ್ದಾದ್ ಸೂಪತ್ತದ ಇಪ್ಪು ಬಲವೈನ ಗಾಳಿ ಬೊಕ ಪೊತ್ತುನಂಚಿನ ಬೆಚ್ಚುಡ್ದಾದ್ ಲ್ಯಾಂಡ್ ಫಿಲ್ ಸೈಟ್ಗೂ ಸೂ ರಬ್ಬಸುಡು ಪದರ್ದನಂದು ಕುಡ್ಲ ಮಹಾನಗರ ಪಾಲಿಕೆದ ಕಮಿಷನರ್ ಚೆನ್ನಬಸಪ್ಪ ತಿರಿಪಾದರು. ಜಾಗಿಡ್ ಅಗ್ನಿಶಾಮಕ ಗಾಡಿಲೆಗ್ ನೀರು ಒದಗಾಯರೆ ಪಾಲಿಕೆ ಬೋರ್ಗುವೆಲ್ ತೋಡುದು ನೀರ್ದ ವ್ಯವಸ್ಥೆ ಮಲ್ತದುಂಡು. ಸಿಸಿಟಿವಿ ಕ್ಯಾಮರೆಲ್ಲ ಪಾಡ್ದು ಭದ್ರತೆ ಮಲ್ತದುಂಡು. ಭೂಮಿ ಬಿಚ್ಚದಿನ ಜಾಗಿಡ್ ಜನವರಿ 6 ಉಂಡಾಯಿನ ಸೂತೆಕ್ಕಾಯರೆ ಪೌರ ಕಾರ್ಮಿಕರು 10 ದಿನೊಡ್ದಿಚ್ಚ ಕೆಲಸ ಮಲ್ತದೇರು. 5 ಬೊಕ್ಕ ಫೆಬ್ರವರಿ 5 ಬೊಕ್ಕ 15 ಬೊಕ್ಕೋರ ಸೂತೋಜದಿತ್ತಂಡು. ಪಾಲಿಕೆ ಎದುರು ಪಕ್ಷ ನಾಯಕರು ನವೀನ್ ಆರ್ ಡಿಸೋಜಾ ಈ ಬಗೆಟ್ ಅಭಿಪ್ರಾಯ ತೆರಿಪಾದ ದೂರ್ದೇರು. ಸೂ ಉಂಡಾಪನ ಬೊಕ್ಕ ಪತ್ತಡಿದಿಯರೆ ಪಾಲಿಕೆ ಬೊಕ್ಕ ಓಟುಡುಗೆಂದು ದಿನ ಜನಪ್ರತಿನಿಧಿಲು ಇಡೀ ಸೋತು ಪೋತೆರು. ಪಚ್ಚನಾಡಿಡ ಅಪಗಪಗ ಸೂಲಕ್ಕದು ಜನಕುಲು ಪೋಡಿದಿರಿಂದ ಅರ್ಪಂಡಿರು. ತಿರುವೈಲ್, ವಾಮಂಜೂರು, ಕುಡುಪು, ಬೋಂದೇಲ್, ಪದಂಗಡಿ, ಕಾವೂರು, ಎಯ್ಯಾಡಿ ಊರ್ದ ಜನಕ್ಲೆಗೂ ಪುಗ್ಗೆ ವಾಸನೆ ವಿಷಗಾಳಿಡ್ದು ಭಾರಿ ಉಪದ್ರ ಆವನುಂಡು. ಉಬ್ಬೆಸ, ದಮ್ಮು, ತೆಮ್ಮ ಸಿಕ್ಕದಕ್ಲೆಗ್ ಪೋಡಿಗೆ ಹೆಚ್ಚಾದಂಡು. ಕುಡ್ಲ ತಾಲೂಕುದ ಕುಳಾಯಿ ಚಿತ್ರಾಪುರದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಕರಿನಾ ಮಾರ್ಚ್ 5 ಬ್ರಹ್ಮಕಲಶದ ಧಾರ್ಮಿಕ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡತೊಂದಿತ್ತದು. ಸೋಮವಾರ ಒರ್ಮನೆ ದಿನ ಬ್ರಹ್ಮಕಲಶ ಬಾರಿಗೌಜಡ್ ನಡತಂಡು. ಕುಡ್ಲ ತಾಲೂಕುದ ಕುಳಾಯಿ ಚಿತ್ರಾಪುರದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಕರಿನಾ ಮಾರ್ಚ್ 5 ಬ್ರಹ್ಮಕಲಶದ ಧಾರ್ಮಿಕ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡತೊಂದಿತ್ತದು. ಸೋಮವಾರ ಒರ್ಮನೆ ದಿನ ಬ್ರಹ್ಮಕಲಶಗೂ ಅಟ್ಟಣೆ ಆದಿತ್ತಂಡು. ಚಿತ್ರಾಪುರ ಮಠಾಧೀಶರು ಶ್ರೀ ವಿದ್ಯೇಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ನಿರ್ದೇಶನದಂಚ ವೇದಮೂರ್ತಿ ಕುಡುಪು ನರಸಿಂಹ ತಂತ್ರಿಯರ್ನ ದುಂಬಾಳ್ತಿಡು ವಾಸ್ತು ಎಡೇನ ತೆರಿನ ವೇದಮೂರ್ತಿ ಕುಡುಪು ಕೃಷ್ಣರಾಜ ತಂತ್ರಿಯರ್ನ ಮಾರ್ಗದರ್ಶನುಡು ಪ್ರಧಾನ ಪೂಜೆ ಮಲ್ಪನ ಸುಬ್ರಹ್ಮಣ್ಯ ಭಟ್ ಇತದು ಧಾರ್ಮಿಕ ವಿಧಿ ವಿಧಾನೋಲಿನ ಕರಿತದು. ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿಗೂ ಸಾರತ್ತೊಂಜಿ ಕಲಶ ಮೈಪೆರೆ ಸುರು ಮಲ್ತಿರು. ಅಕ್ಕೀರಿಗೂ ಬ್ರಹ್ಮಕಲಶ ಮೈತದು ಪ್ರಸನ್ನ ಪೂಜೆ ಮಲ್ತಿರು. ಮಧ್ಯಾಹ್ನ ಮಹಾಪೂಜೆ ನುಪ್ಪದ ರಾಶಿಗೂ ಪೂಜೆ ಮಲ್ತದು. ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ನಡೆತಂಡು. ಊರು ಪರವೂರ ಭಕ್ತರು ಚಿತ್ರಾಪುರ ಶ್ರೀ ಪೊರಿದೆಪ್ಪುನ ಇಂಬು ನಟ್ಟುಂಡಿರು. ಜೀರ್ಣೋದ್ಧಾರ ಅಭಿವೃದ್ಧಿ ಸಮಿತಿದ ಗುರ್ಕಾರ್ಯರು ಕೇಶವ ಸಾಲಿಯಾನ್, ಕಾರ್ಯಂತಿರು ಗಣೇಶ್ ಹೊಸಬೆಟ್ಟು, ಪಣವದ ಗುರ್ಕಾರ್ಯರು ಆರ್.ಕೆ. ಪುರುಷೋತ್ತಮ, ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ಉಮೇಶ್ ಟಿ ಕರ್ಕೇರ, ಒತ್ತು ಗುರ್ಕಾರ್ಯರು ಲಕ್ಷ್ಮಣ ಆಮೀನ್, ಕಾರ್ಯಂತಿರ ವಿಷ್ಣುಮೂರ್ತಿ ಐಗಳ್, ಪಣವದ ಗುರ್ಕಾರ್ಯರು ಭರತ್ ಕುಮಾರ್ ಬೊಕ್ಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ದೆತ್ತೊಂಡಿರು. ಮಾರ್ಚ್ 14 ಅಂಗಾರೆಡ್ದು 20ನೇ ಸೋಮವಾರ ಮುಟ್ಟ ವರ್ಷದಿ ಜಾತ್ರೆ ಅಟ್ಟಣೆ ಮಲ್ತಿದೇರು. ಗೈಯಲು ಕೃತ ಪಾಪವು ಕಳೆಯುವುದು, ಕಾಣಿಕೆಯ ಸಲ್ಲಿಸಲು ಕಡುಬಡತನ ನಶಿಸುವುದು, ಕಾಣಿಕೆಯ ಸಲ್ಲಿಸಲು ಕಡುಬಡತನವು ನಶಿಸುವುದು. ಚಿತ್ರಾಪುರದ ಐಸಿರಿ ಪರಮೇಶ್ವರಿ ಪರಮೇಶ್ವರಿ ದೊಂಬು ಕಠಿಣಾದ ಬೆಚ್ಚೋರನುಪ್ಪುನ ಪೊರ್ತುಡು ಹವಾಮಾನ ಇಲಾಖೆ ಬರ್ಸವರ್ಪನ ಬಗೆಟ್ಟು ದುಂಬತ್ತ ಸೂಚನೆ ಕೊಡ್ತಂಡು. ದೊಂಬು ಕಠಿಣಾದ ಬೆಚ್ಚೇರೊಂದುಪ್ಪನ ಪೊರ್ತುಡು ಹವಾಮಾನ ಇಲಾಖೆ ಬರ್ಸವರ್ಪನ ಬಗೆಟ್ಟು ದುಂಬತ್ತ ತಿರಿಪಾದಂಡು. ಕಡಲುಡು ನೀರ್ದ ಮೇಲುಡು ಸುಳಿಗಾಳಿ ತೋಜಿನೇಡ್ದಾವ್ರ ರಾಜ್ಯದ ಪಾಕ ಕಡಿಟ್ಟು ಅಂಗಾರೆಡ್ದು 5 ದಿನ ಬರ್ಸಬರಿಯರೆ ಉಂಡೊಂದು ಇಲಾಖೆ ತೆರಿಪಾದಂಡು. ಮಾರ್ಚ್ 14-18 ಮುಟ್ಟ ದಕ್ಷಿಣ ಕನ್ನಡ ಒಡಿಪು ಜಿಲ್ಲೆದ ಕೆಲವು ಕಡಿಟ್ಟು, ಮಾರ್ಚ್ 14-18 ಮುಟ್ಟ ಉತ್ತರ ಕನ್ನಡ ಜಿಲ್ಲೆದ ಕೆಲವು ಕಡಿಟ್ಟು ಸಾಧಾರಣ ಬರ್ಸಬರಿಯರೆ ಉಂಡು. ಉತ್ತರ ಒಳನಾಡಿದ ಬಾಗಲಕೋಟೆ, ಬಳ್ಳಾರಿ, ಬೀದರ್, ಧಾರವಾಡ, ಗದಗ, ಕಲಬುರಗಿ, ವಿಜಯಪುರ ಬೊಕ್ಕ ಕೊಪ್ಪಳ ಜಿಲ್ಲೆದ ಕೆಲವು ಕಡಿಟ್ಟು ಮಾರ್ಚ್ 18 ಮುಟ್ಟ ಬರ್ಸಬರಿಯರೆ ಉಂಡು. ತೆನ್ಕಾಯಿ ಒಳನಾಡಿದ ಬೆಂಗಳೂರು, ಬೆಂಗಳೂರು ನಗರ, ಚಾಮರಾಜನಗರ, ಚಿಕ್ಕಮಗಳೂರು, ಹಾಸನ, ಕೊಡಗು, ಮಂಡ್ಯ, ಮೈಸೂರು, ಶಿವಮೊಗ್ಗ ಬೊಕ್ಕ
ತುಮಕೂರು ಜಿಲ್ಲೆಡ್ ಮಾರ್ಚ್ 17-18 ಬರ್ಸಬರಿರೆ ಉಂಡು ಹವಾಮಾನ ಇಲಾಖೆ ತೆರಿಪಾದಿನ ಕಾರವಾರಡು ಸೋಮವಾರ 37.1 ಡಿಗ್ರಿ ಸೆಲ್ಸಿಯಸ್ ಬಾಗಲಕೋಟೆಡ್ 14 ಡಿಗ್ರಿ ತೋಚಿದಂಡು. ಬೆದ್ರಡಾಯಿನ ಬಾರಿ ಅಭಿವೃದ್ಧಿ ಉಮಾನಾಥ ಕೋಟ್ಯಾನ್ರಿಗೆ ಮಾತ್ರಾತ್ತು ಬಿಜೆಪಿ ಪಕ್ಷಗೆ ಬೊಕ್ಕಲಾತು ಬಲ ಬೈದನಂದು ಬಿಜೆಪಿ ರಾಜ್ಯ ನಾಯಕ ಕೆಎಸ್ ಈಶ್ವರಪ್ಪ ಪಂತಿರು ಕಿನಿಗೋಳಿಡ್ದು ಮೂಜಿಕಾಯರ್ ಮುಟ್ಟ ಬಿಜೆಪಿ ನಡಪಾಯಿನ ವಿಜಯ ಸಂಕಲ್ಪ ಯಾತ್ರೆದ ಸಬಿಟ್ ಆರ್ಪಾತಿರಿಯರು. ಕುಡ್ಲಾ ತಾಲೂಕದ ಕಿನ್ನಿಗೋಳಿಡ್ದು ಮೂಜಿಕಾಯರ್ ಮುಟ್ಟ ಭಾರತೀಯ ಜನತಾ ಪಕ್ಷದ ವಿಜಯ ಸಂಕಲ್ಪ ಯಾತ್ರೆ ನಡೆತಂಡು. ಬಿಜೆಪಿ ರಾಜ್ಯ ನಾಯಕರು ದುಂಬತ್ತ ಒತ್ತು ಮುಖ್ಯಮಂತ್ರಿ ಕೆಎಸ್ ಈಶ್ವರಪ್ಪ ವಿಜಯ ಸಂಕಲ್ಪ ಯಾತ್ರೆಡು ಪಾಲ್ದೆತೊಂಡಿರು. ಬೆದ್ರಡಾಯಿನ ಭಾರಿ ಅಭಿವೃದ್ಧಿ ಉಮಾನಾಥ ಕೋಟ್ಯಾನ್ರಿಗೆ ಮಾತ್ರಾತ್ ಬಿಜೆಪಿ ಪಕ್ಷಗೆ ಬೊಕ್ಕಲಾತ್ ಬಲ ಬೈದನು. ನರೇಂದ್ರ ಮೋದಿಯನ್ನ ಆಡಳಿತನು ಜನ ಒಪ್ಪುದೇರು ಲೋಕನೆ ಭಾರತದಂಚಿ ತೂಪುನಂಚ ಮಲ್ತದಂಡು. ಮುಲ್ಕಿ ಬೆದ್ರಾಗ 2,000 ಕೋಟಿಡ್ದೆಚ್ಚ ಅನುದಾನ ಕನತದ ಬಿದ್ರ ಮಾದರಿ ಕ್ಷೇತ್ರ ಮಲ್ತದೇರು. ರಾಜುಡು 155 ಹೆಚ್ಚ ಸ್ಥಾನ ಗೆಂದದು ಬಿಜೆಪಿ ಪಿರೋರ ಅಧಿಕಾರಗ ಬರ್ಪುನಿಟ್ಟು ಸಂಶಯ ಇಜ್ಜಿಂದು ಈಶ್ವರಪ್ಪ ಪಂಡಿರು. 5,000 ಜನ ಬೈಕ್ ಬೊಕ್ಕ ನಡತೊಂದು ಕಾರ್ ನಡಪು ಜಾತುಡು ಪಾಲ್ದೆತೊಂಡಿರು. ಈ ಕಾರ್ಯಕ್ರಮದಲ್ಲಿ ಸಹಸ್ರ ಸಂಖ್ಯೆಯಲ್ಲಿ ಮುಲ್ಕಿ ಮೂಡುಬಿದ್ರೆ ವಿಧಾನಸಭಾ ಕ್ಷೇತ್ರದ ಕರ್ನಾಟಕ ರಾಜ್ಯದ ಮಾಜಿ ಮಂತ್ರಿಗಳಾದಂಥ ಈಶ್ವರಪ್ಪನವರು, ನಮ್ಮ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಸತೀಶ್ ಅವರು ಭಾಗವಹಿಸಿದ್ದರು. ತುರ್ತು ಕಾರ್ಯಕ್ರಮಗಳ ನಿಮಿತ್ತ ಅವರು ಕಾರ್ಯಕ್ರಮಗಳಿದ್ದರಿಂದ ಇವತ್ತು ಸಭೆಯನ್ನು ಉದ್ದೇಶಿಸಿ ನಮ್ಮ ಮಂಡಲದ ಅಧ್ಯಕ್ಷರು ಮತ್ತು ಜಿಲ್ಲೆಯ ಅಧ್ಯಕ್ಷರು ಮಾತನಾಡಬೇಕು ಅಂತ ಈ ಸಂದರ್ಭದಲ್ಲಿ ನಾನು ಕೇಳಿಕೊಂಡಿದ್ದೇನೆ. ನನಗೆ ಸ್ವಲ್ಪ ಸ್ವರ ಕಮ್ಮಿ ಇರುವುದರಿಂದ ಅವರು ಮಾತನಾಡಬೇಕು ಅಂತ ಕೇಳಿಕೊಂಡು ಎಲ್ಲರಿಗೂ ಅಭಿನಂದನೆಗಳನ್ನು ಸಲ್ಲಿಸಿ ಮಾತನಾಡುತ್ತೇನೆ. ಶ್ರೀಮಂತೂರು ಬೊಕ್ಕ ಎಳತ್ತೂರು ಗ್ರಾಮಸ್ಥರ್ನ ರಾಜನ್ ದೈವ ಧರ್ಮ ಜಾರಂದಾಯ ಬೊಕ್ಕ ಬಂಟ ದೈವಲಿನ ತಕ್ಕಣ ಪಾದೆದ ಶಿಲೆಕಲ್ಲಡು ಕಟ್ಟಿನ ಪೊಸ ಸಾನುಡು ಪೆರಪ ಪ್ರತಿಷ್ಠೆ ಬ್ರಹ್ಮ ಕುಂಭಕಲಶಾಭಿಷೇಕ ನಡಪಾಯಿರು. ಶ್ರೀಮಂತೂರು ಬೊಕ್ಕ ಎಳತ್ತೂರು ಗ್ರಾಮಸ್ಥರ್ನ ರಾಜನ್ ದೈವ ಧರ್ಮ ಜಾರಂದಾಯ ಬೊಕ್ಕ ಬಂಟ ದೈವಲಿನ ತಕ್ಕಣ ಪಾದೆದ ಶಿಲೆಕಲ್ಲಡು ಕಟ್ಟಿನ ಪೊಸ ಸಾನುಡು ಪೆರಪ ಪ್ರತಿಷ್ಠೆ ಬ್ರಹ್ಮ ಕುಂಭಕಲಶಾಭಿಷೇಕ ಬೊಕ್ಕ ಸಿರಿ ಸಿಂಗಾರದ ನೇಮಗು ಸೋಮವಾರ ಅಟ್ಟಣೆ ಮಲ್ತದಿತ್ತೆರು. ಶ್ರೀಮಂತೂರು ವೇದಮೂರ್ತಿ ವಿಷ್ಣುಮೂರ್ತಿ ಭಟ್ರಿನ ದುಂಬಾಳ್ತಿಡು ಧಾರ್ಮಿಕ ಕಾರುಲೆನ್ನು ನಡಪಾದು ಧರ್ಮ ಜಾರಂದಾಯ ಬೊಕ್ಕ ಬಂಟ ದೈವಲಿನ ಪಿರ ಪ್ರತಿಷ್ಠೆ ಮಲ್ತೆರು. ಕಲಶ ಮೈಪೆರೆ ಸುರುಪತ್ತದು ಆಕೇರಿಗ ಬ್ರಹ್ಮಕುಂಭ ಕಲಶ ಮೈತದು ತಂಬಿಲ ಕರಿತೆರು. ಎಳತ್ತೂರು ಗುತ್ತದ ಗುತ್ತಿನಾರು ಬಾಲಕೃಷ್ಣ ಯಾನೆ ಶಂಕರ ರೈ ತಕ್ಕಣಪಾದೆ ದೈವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಗುರ್ಕಾರ್ಯರು ಬೊಕ್ಕ ಸರ್ವ ಸದಸ್ಯರು ಶ್ರೀಮಂತೂರು ಬೊಕ್ಕ ಎಳತ್ತೂರು ಗ್ರಾಮದಕುಲು ಪರವೂರ್ದ ಭಕ್ತರು ಈ ಪೊರ್ತುಡು ಇತದು ಧರ್ಮ ಜಾರಂದಾಯ ಬಂಟೆರ್ನ ಇಂಬುನಟ್ಟುಂಡೆರು.
ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿ ಪ್ರಧಾನ ಕಾರ್ಯಂತಿರಬೊಕ್ಕ ಮುಲ್ಕಿ ಬೆದ್ರ ಕ್ಷೇತ್ರದ ಓಟದ ಜವಾಬ್ದಾರಿಡುಪ್ಪುನ ಮಿಥುನ್ ರೈನ್ ಕೇರ್ಪಾಂದ್ ಸಾಮಾಜಿಕ ಜಾಲತಾಣಡು ಪೋಡಿಪಾಯಿನ ಬಗಿಟ್ಟು ಮುಲ್ಕಿ ಬ್ಲಾಕ್ ಕಾಂಗ್ರೆಸ್ ಮುಲ್ಕಿ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ತುಂಡು. ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿ ಪ್ರಧಾನ ಕಾರ್ಯಂತಿರಬೊಕ್ಕ ಮುಲ್ಕಿ ಬೆದ್ರ ಕ್ಷೇತ್ರದ ಓಟದ ಜವಾಬ್ದಾರಿಡುಪ್ಪುನ ಮಿಥುನ್ ರೈನು ಕೇರ್ಪಾಂದ್ ಸಾಮಾಜಿಕ ಜಾಲತಾಣಡು ಪೋಡಿಪಾಯಿನ ಬಗಿಟ್ಟು ಮುಲ್ಕಿ ಬ್ಲಾಕ್ ಕಾಂಗ್ರೆಸ್ ಮುಲ್ಕಿ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ತುಂಡು. ಜೈ ಶ್ರೀರಾಮ್ ಪನ್ಪುನ ವಾಟ್ಸ್ಆಪ್ ಗ್ರೂಪ್ಡು ಹನಿ ಹಿಂದೂಸ್ತಾನಿ ಮುಂಬೈ ಪನ್ಪುನ ಪುದರಡು ಮಿಥುನ್ ರೈಯರೆಗೂ ಗುಂಡುದ ವನಸು ಮಲ್ಪಾವೆಂದು ಕಿರ್ಪಾಂದ್ ಪೋಡಿಪಾದ್ ವಿಚಾರ ಒಂದಿನ ಪಾಡ್ದಿರಂದು ಪೊಲೀಸ್ ದೂರು ತೆರಿಪಾದಿರು. ಜೀವದೆಪ್ಪುವಾಂದ್ ಪೋಡಿಪಾದ್ ಸಾಮಾಜಿಕ ಜಾಲತಾಣಡು ಪಾಡಿನ ಬೊಕ್ಕ ಹನಿ ಹಿಂದೂಸ್ತಾನಿ ಮುಂಬೈ ಮೊಕ್ಲಿನ ನಾಡು ಪತದು ಸರಿಯೈನ ಕಾನೂನು ಕ್ರಮ ದೆತ್ತನುಡು. ಮಿಥುನ್ ರೈಕ್ ಸರಿಯೈನ ಭದ್ರತೆ ಒದಗಾವಡು ಪಂಡದು ಮುಲ್ಕಿ ಬ್ಲಾಕ್ ಕಾಂಗ್ರೆಸ್ ಗುರ್ಕಾರ್ಯರು ಮೋಹನ್ ಕೋಟ್ಯಾನ್ ದೂರು ಕೋರ್ನೆಟ್ಟು ಒತ್ತಾಯ ಮಲ್ತದಿರು. ಬಂಟ್ವಾಳ ತಾಲೂಕು ಪುಣಚ ಗ್ರಾಮದ ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಮಾರ್ಚ್ 8-13 ಮುಟ ನಡೆತದಿತ್ತದು. 5ನೇ ದಿನ ಧಾರ್ಮಿಕ ಸಭೆಟ್ಟು ಮಾಣಿಲ ಶ್ರೀಧಾಮದ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಬಂಟ್ವಾಳ ತಾಲೂಕು ಪುಣಚ ಗ್ರಾಮದ ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಮಾರ್ಚ್ 8-13 ಮುಟ ಅಟ್ಟಣೆಯಾದ ಸೋಮವಾರ ಅಷ್ಟಬಂಧ ಬ್ರಹ್ಮಕಲಶ ನಡಪಾಯರು. 5ನೇ ದಿನ ಐತಾರ ಬಯ್ಯಗು ಧಾರ್ಮಿಕ ಸಭೆ ಅಟ್ಟಣೆಯಾದಿತ್ತು. ದೇವಸ್ಥಾನ ಆಡಳಿತ ಮಂಡಳಿ ಸದಸ್ಯರು ಜಯಶ್ಯಾಮ್ ನಿರ್ಕಜೆ ಎತ್ಕೊಂಡರು. ಮಾಣಿಲ ಶ್ರೀಧಾಮದ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ, ಶಾಸಕರ ಹರೀಶ್ ಪೂಂಜಾ, ಕುಂಟಾರ ರವೀಶ ತಂತ್ರಿ ಬೊಕ್ಕ ಬಿನ್ನೆ ರೀತದ ಧಾರ್ಮಿಕ ಸಭೆ ಉದಿಪನಾಡ್. ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಆ ಜಾತಿ ಈ ಜಾತಿ ಜಾತಿಯುಡು ಪ್ರತಿಯೊಂದು ಜಾತಿಗೆ ಐತನೇ ಆಯ್ನಂಚಿನ ಪ್ರಾತಿನಿಧ್ಯ ಉಂಡು, ಐತನೇ ಆಯ್ನತ್ತಿನ ಶಕ್ತಿ ಉಂಡು, ಐತನೇ ಆಯ್ನಂಚಿನ ತೇಜಸ್ಸು ಉಂಡು. ಐಕ್ ಇಡೀ ಜಾತಿದ ಸಮೂಹವನ್ನು ಸೇರಿದು ಹಿಂದೂ ಸಾಮ್ರಾಜ್ಯ ಅಂದು ಪಂಡಿರು. ಅವು ಕ್ಷಾತ್ರ ತೇಜಸ್ಸು ಛತ್ರಪತಿ ಶಿವಾಜಿನ ಅಂಬಾಭವಾನಿ ಎಂಚ ಆ ಸಮರ್ಥ ರಾಮದಾಸರ್ನ ಆಶೀರ್ವಾದಡು ಗುರುಮುಖೇನ ಅಂಬಾಭವನಿನ ಅನುಗ್ರಹಣ ಅಂಚನೆ ಈ ಮಹಿಷಮರ್ದಿನ ಅನುಗ್ರಹ ಪುಣಚದ ಜನಗಳಿಗೆ ಮಾತ್ರ ಇಡೀ ದೇಶದ ಜನಗಳಿಗೆ ಶಕ್ತಿಯಾದ ಪ್ರವಾರ ಪಡಿಸುವಂಚಿನ ಇತಿಹಾಸದ ಚರಿತ್ರದ ಪುಟಟ್ ಮಾಚೇತನಮಾಯಿನಂಚಿನ ಕುಂಟಾರ ರವೀಶ ತಂತ್ರಿ, ಶಾಸಕರ ಹರೀಶ್ ಪೂಂಜಾ ಧಾರ್ಮಿಕ ಸಭೆಯನ್ನು ಉದ್ದೇಶಿಸಾದ ಪಾತಿರಿಯರು. ಯಾವಾಗ ನಮ್ಮ ಸಂಸ್ಕಾರಕ್ಕೆ ಧಕ್ಕೆ ಆಗ್ತದೋ, ಯಾವಾಗ ನಮ್ಮ ಸ್ವಾಭಿಮಾನಕ್ಕೆ ಧಕ್ಕೆ ಆಗ್ತದೋ ಆ ಸಂದರ್ಭದಲ್ಲಿ ನಾವೆಲ್ಲರೂ ಕೂಡ ಒಗ್ಗೂಡಿ ಅದನ್ನು ಎದುರಿಸಲಿಕ್ಕೆ ಸನ್ನದ್ಧರಾದರೆ ಮಾತ್ರ ನಮಗೆ ನಮ್ಮನ್ನು ಉಳಿಸಿಕೊಳ್ಳಿಕ್ಕೆ ಸಾಧ್ಯವಿದೆ ಅಷ್ಟೇ. ಆ ರೀತಿ ಉಳಿಸಲಿಕ್ಕೆ ಪ್ರಯತ್ನ ಮಾಡಬೇಕು ಅಂತಾದರೆ ನಮ್ಮಲ್ಲಿ ಆಧ್ಯಾತ್ಮಿಕವಾಗಿರುವಂಥ ಬಲ ಬೇಕು. ಮನುಷ್ಯ ಜೀವನದಲ್ಲಿ ಯಾವುದೇ ಸಂದಿಗ್ಧತೆಗಳು ಬರುವಾಗಲೂ ಕೂಡ ಅದನ್ನು ಎದುರಿಸಿ ಅದನ್ನು ಮೀರ್ಲಿಕ್ಕಿರುವಂಥ ಶಕ್ತಿ ಪ್ರಾಪ್ತಿಯಾಗಬೇಕು ಅಂತಾದರೆ ಅಲ್ಲಿ ಆಂತರಿಕವಾಗಿ ಆಧ್ಯಾತ್ಮಿಕವಾಗಿರುವಂಥ ಬಲ ಇರಬೇಕು. ಮುಂಬೈದ ಹೇರಂಬ ಇಂಡಸ್ಟ್ರೀಸ್ದ ಯಜಮಾನಿ ಸದಾಶಿವ ಶೆಟ್ಟಿ, ಕೂಡೂರು ಕನ್ಯಾಣ ಡಾಕ್ಟರ್ ಎಂಕೆ ಪ್ರಸಾದ್, ಉದಯಕಾಣಿಕೆ ಸಮಿತಿದ ಲೋಕೇಶ್, ಬ್ರಹ್ಮಕಲಶ ಸಮಿತಿದ ಗುರುಕಾರ್ಯರು ರವಿಶೆಟ್ಟಿ ಮೂಡಂಬೈಲು ಪಾಲ್ಗೊಳ್ಳಿರು. ಕಾರ್ಲ ತಾಲೂಕು ಮುಣ್ಕೂರು ಗ್ರಾಮದ ಕಲ್ಲಿ ಮಾರಡು ಪಿರಾಕದ ನಾಗನ ಕಲ್ಲು ತೋಜಿದನು. ನಾಗಬನತ ಕೈತಲ ಗರ್ಪನಗ ಅಂದಾಜಿ 500 ವರ್ಷ ಪಿರಾಕದ ಕಲ್ಲುಲು ತೆಗೆದನು. ಕಾರ್ಲಾ ತಾಲೂಕು ಮುಣ್ಕೂರು ಗ್ರಾಮದ ಕಲ್ಲಿ ಮಾರಡು ಪಿರಾಕದ ನಾಗನ ಕಲ್ಲು ತೋಜಿದಂಡು. ನಾಗವನತ ಕೈತಲ್ ಗರ್ಪುನಗ ಈ ಕಲ್ಲುಲು ತೋಜಿದಂಡು. ಕಲ್ಲು ತುಂಡಾದಿತ್ತದು ಬಾರಿ ಪಿರಾಕದ ಅಪರೂಪದ ಶಿಲ್ಪಕಲೆ ತಂಚ ತೋಜುಂಡು. ರವಿಪ್ರಸಾದ್ ಭಟ್ ಸಾಕಾರುಡು ಈ ಅಪರೂಪದ ನಾಗನ ಕಲ್ಲುಲಿನ ನಾಡಪತ್ತದಂಡು. ಒಂದು 500 ವರ್ಷಲಿನ ಪಿರಾಕದ ಶಿಲ್ಪಕಲೆ ಆದುಪ್ಪೊಂದು ಅಂದಾಜಿ ಮಲ್ತದಂಡು. ದೇವಸ್ಥಾನದ ನಿಚ್ಚಲ ಭಜನೆ ಬೊಕ್ಕ ನುಪ್ಪಪ್ರಸಾದ ಸೇವೆ ನಡತೊಂದಿತ್ತಂಡ ಕ್ಷೇತ್ರಡು ಶಕ್ತಿ ಒಟ್ಟು ಸೇರುನೊಂದು ಒಡಿಪುದ ಡಾಕ್ಟರ್ ಜಿ ಶಂಕರ್ ಪಂತೆರು. ಚಿತ್ರಾಪುರ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಬ್ರಹ್ಮಕಲಶದ 8ನೇ ದಿನದ ಧಾರ್ಮಿಕ ಸಭೆಟ್ಟು ಆರ್ಪಾತಿರಿಯರು. ಕುಳಾಯಿ ಚಿತ್ರಾಪುರದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಬ್ರಹ್ಮಕಲಶದ ಲೆಕ್ಕುಡು ಐತಾರ 8ನೇ ದಿನ ಧಾರ್ಮಿಕ ಸಭೆ ಅಟ್ಟಣೆ ಆದಿತ್ತಂಡು. ಸೋದೇವಾದಿರಾಜ ಮಟ್ಟದ ಶ್ರೀ ವಿಶ್ವವಲ್ಲಭ ತೀರ್ಥ ಸ್ವಾಮೀಜಿ, ಒಡಿಪುದ ಜಿ ಶಂಕರ್ ಫ್ಯಾಮಿಲಿ ಟ್ರಸ್ಟ್ದ ಗುರ್ಕಾರ್ಯರು ಡಾಕ್ಟರ್ ಜಿ ಶಂಕರ್, ಚಿತ್ರಾಪುರ ಮಟ್ಟದ ಶ್ರೀ ವಿದ್ವೇಂದ್ರ ತೀರ್ಥ ಸ್ವಾಮೀಜಿರು ಇತ್ತದು ಧಾರ್ಮಿಕ ಸಭೆ ಉದಿಪನಾಂಡ್. ಡಾಕ್ಟರ್ ಜಿ ಶಂಕರ್ ಪಾತಿರ್ದು ದೇವಸ್ಥಾನಲಿಡು ನಿಚ್ಚಲ ಭಜನೆ ಬೊಕ್ಕ ನುಪ್ಪಪ್ರಸಾದ ಸೇವೆ ನಡತೊಂದಿತ್ತಂಡ ಕ್ಷೇತ್ರಡು ಶಕ್ತಿ ಒಟ್ಟು ಸೇರುಣೊಂದು ಪಂಡಿರು. ಸಹಸ್ರ ಅಂದರೆ ಡೈಲಿ ಸಹಸ್ರ
ಆಮೇಲೆ ಲಕ್ಷ, ದಶಲಕ್ಷ, ಕೋಟಿ. ನೀವು 14ನೇ ತಾರೀಕು ತನಕ ಕೋಟಿಗೂ ಹೆಚ್ಚು ಕುಂಕುಮಾರ್ಚನೆ ಮಾಡಿದ ಕೀರ್ತಿ ನಿಮ್ಮದಾಗ್ತದೆ, ನಿಮಗೆ ಆ ಪುಣ್ಯ ಬರ್ತದೆ. ವಿಶೇಷವಾಗಿ ಮಹಿಳೆಯರಿಗೆ ನಿಮ್ಮ ಮಾಂಗಲ್ಯ ಭಾಗ್ಯ, ಖಂಡಿತ ದೇವಿ ನಿಮ್ಮನ್ನು ಆ ಮಾಂಗಲ್ಯ ಭಾಗ್ಯವನ್ನು ಉಳಿಸ್ತಾಳೆ. ಆ ದೃಷ್ಟಿಯಲ್ಲಿ ನಾವು ಉಚ್ಚಿಲದಲ್ಲಿ ಆ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಅದೊಂದು ವಿಶೇಷ ಕಾರ್ಯಕ್ರಮ ಉಚ್ಚಿಲದಲ್ಲಿ. ಅದನ್ನು ಉಮೇಶ್ ಕರ್ಕರ್ರವರು ಮತ್ತು ಅವರ ತಂಡ ಇಲ್ಲಿ ಕೂಡ ಭಾಳ ಒಂದು ವಸ್ತುನಿಷ್ಠವಾಗಿ ಭಾಳ ಶಿಸ್ತುಬದ್ಧವಾಗಿ ಮಾಡಿದ್ದಾರೆ. ಖಂಡಿತ ದೇವಸ್ಥಾನದ ಜೀರ್ಣೋದ್ಧಾರ ಕೂಡ ಭಾಳಷ್ಟು, ಈ ಏನು ದೇವಸ್ಥಾನ ಕೆಲಸ ಮಾಡೋದು ದೊಡ್ಡದಲ್ಲ, ಈ ದುಡ್ಡು ಸಂಗ್ರಹ ಮಾಡೋದು ಭಾಳ ಕಷ್ಟದ ಕೆಲಸ. ಜನಗಳು ಇವತ್ತು ನಾಳೆ ಹಾಗೆ ಕೊಡ್ಲಿಕ್ಕೆ ಸ್ವಲ್ಪ ಹಿಂದೆ ಮುಂದೆ ನೋಡ್ತಾರೆ. ಆ ನಿಟ್ಟಿನಲ್ಲಿ ಭಾಳಷ್ಟು ಹೋರಾಟ ಕೊಟ್ಟಿದ್ದಾರೆ ಉಮೇಶ್ ಕರ್ಕೇರ್ ಮತ್ತು ಅವರ ತಂಡ. ಆ ನಿಟ್ಟಿನಲ್ಲಿ ಅವರಿಗೆ ನಾನು ಭಾಳ ಒಂದು ಅಭಿನಂದನೆಗಳನ್ನ ಹೇಳಲಿಕ್ಕೆ ಇಚ್ಛಪಡ್ತೇನೆ. ವೇದಮೂರ್ತಿ ವಾದಿರಾಜ ಉಪಾಧ್ಯಾಯ ಕೊಳೆಗಾಡಿ ನಾಗಾರಾಧನೆ ಬಗಿಟ್ಟು ಉಪನ್ಯಾಸ ಕೊರಿಯರು. ನಂಗೆ ಜನ್ಮ ಕೊರನ ಅಪ್ಪೆನ ಋಣ ನಂಗೆ ಸಂದಾಯರ ಆಪುಜಿ. ಈ ಮಣ್ಣದ ಋಣ ಏಪಳ್ಳ ಸಂದಾಯರ ಸಾಧ್ಯ ಇಜ್ಜಿ. ಮಣ್ಣನೇ ತುಂಬುನ ಆದಿಶೇಷನ ನಾಗದೇವಿಯರ್ನ ಋಣ ಜನ್ಮ ಜನ್ಮಾಂತರೊಡ್ಲ ಸಂದಾಯರ ಸಾಧ್ಯನೇ ಇಜ್ಜಿ. ಯಾವ ಮಣ್ಣನ ದಂಟದು ಬೂರುವನ ಅವೇ ಮಣ್ಣನ ಆಧರಿತದ ಲಕ್ಕುಣ ಕುಳ್ನಮ. ಜೋಕುಳ ಅಪರಾಧಿಯುಳ ಅನ್ಯಾಯದ ಮಾರ್ಗೋಡು ಪೋನಗ ಅಪ್ಪೆಗಾಂಡಲ ಕಣ್ಣೀರು ಬರು ದಾಯಗಪ್ಪ ಯಾನೊಂಬ್ಯಾನ ಪೆದಿಯ ಅಂದು ಆಂಡ ಈ ಮಣ್ಣು ನಮ್ಮ ಏತು ಅನ್ಯಾಯ ಮಲ್ಪಡು, ಏತು ಯಾವ ಕೃತ್ಯನೇ ಮಲ್ಪಡ ಆಳು ದುನ್ನಾಂಡು ಪಣತನ ಇಜ್ಜಿ ಸರ್ವನ್ಲ ತಡೆತ್ತೊಂದಾಳು. ಶ್ರೀ ವಿಶ್ವವಲ್ಲಭ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಕಲ್ಚಿಗುಡು ಅಧರ್ಮ ಮೆರೆನಗ ದೇವೇರ್ನ ನಾಮಸ್ಮರಣೆದ ಒಟ್ಟುಗು ಒಂತೆ ಎಡ್ಡೆ ಕೆಲಸ ಮಲ್ತುಂಡಲ ಪುಣ್ಯ ತಿಕ್ಕೊಂಡು ಒಂದು ಪಂಡೇರು. ಈ ಎಂಗ್ ಕೃತಯುಗಡು ಮಾತೆರ್ಲ ಎಡ್ಡೆ ಬೇಲೆ ಮಲ್ಪೇರು, ಮಾತೆರ್ಲ ಧರ್ಮಾಚರಣೆ ಮಲ್ತೊಂದಿಪ್ಪೇರು ಅಂಚ ಮಾತೆರ್ಲ ಮಲ್ತೊಂದಿಪ್ಪನಾಗ ನಮ್ಮಲ್ಲ ಮಲ್ತೊಂದಾಂಡ ಐಕೆ ಅಪಗ ಆ ಪುಣ್ಯವಂತೆ ಕಮ್ಮಿಗೆ ಇವನ್ ಕಲಿಯುಗ ಅಂಚಾತ್. ಈ ಎಂಗ್ಲ ಕಲಿಯುಗಡ ಮಾತ ಕಡ ಇಟ್ಲ ಅಧರ್ಮನೇ ಇಪ್ಪುನು, ದೇವೇರಿ ಇಜ್ಜಿ ದೇವೇರಿ ದೇಗ ಬೋಡು ಪನ್ಪುನಾಕ್ಲೆ ಇಪ್ಪುನು ಅಂಚಿನಾಕ್ಲ ಮಧ್ಯಡ ನಮ್ಮ ದೇವೇರನ ಆರಾಧನೆ ಮಲ್ತಂದಾಂಡ ಈ ಎಂಗ್ ಧರ್ಮನ ಉರಿಪವನ ಬೇಲೆ ಮಲ್ತಂದಾಂಡ ಐಕ್ ಮಸ್ತ್ ಪುಣ್ಯನ್ ನಮ್ಮ ಹಿರಿಯಾಕ್ಲು ಪಂದೇರು. ಅಂಚಿನ ಧರ್ಮನಿ ಎಂಕ್ಲು ಸ್ವಲ್ಪ ಮಪ್ಯಸ್ಯ ಧರ್ಮಸ್ಯ ಎಂಕ್ಲು ಒಂತೆ ಬೊಡ್ಡ ಮಲ್ಪಗ ಬೇಲೆ ದೇವರಿಗಾದ ಎಂಕ್ಲು ಸ್ವಲ್ಪ ಸಮಯನ ದೇವರಿಗಾದ ದೀಕ ಓ ದೀಂಡಲ ಐಕ್ ದೇವೇರ್ನ ಅನುಗ್ರಹ ಮಸ್ತ್ ಮಲ್ಲೋಂಡು. ದಕ್ಷಿಣ ಕನ್ನಡ ಒಡಿಪು ಮೀನು ಮಾರಾಟ ಫೆಡರೇಷನ್ ಗುರ್ಕಾರ್ಯರು ಯಶ್ಪಾಲ್ ಸುವರ್ಣ, ಉದ್ಯಮಿ ಸಿಂಧೂರಾಮ್, ಡಾಕ್ಟರ್ ಹರೀಶ್ ಕಲ್ಬಾವಿ, ನಿರ್ಮಿತಿ ಕೇಂದ್ರದ ಕಾರ್ಯನಿರ್ವಾಹಕ ನಿರ್ದೇಶಕರು ರಾಜೇಂದ್ರ ಕಲ್ಬಾವಿ, ಮೂಲನಾಡ ಓಡ ಮೀನುಗಾರರ ಸಂಘದ ಗುರ್ಕಾರ್ಯರು ಅಶ್ವಥ್ ಕಾಂಚನ್, ಕೋಡಿಕಲ್ ಮೊಗವೀರ ಮಹಾಸಭಾ ಗುರ್ಕಾರ್ಯರು ಲಕ್ಷ್ಮಣ್ ಅಮೀನ್, ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಕೇಶವ ಸಾಲ್ಯಾನ್ ಬೈಕಂಪಾಡಿ, ಉದ್ಯಮಿ ಮುಸ್ತಫಾ, ಪ್ರಭಾವ ಸ್ಟುಡಿಯೋದ ಯಜಮಾನರು ದೇವಿಪ್ರಸಾದ್ ಶೆಟ್ಟಿ, ಸಮಿತಿದ ಸತೀಶ್ ಸುವರ್ಣ, ಪದ್ಮನಾಭ ಸುವರ್ಣ ಪಾಲ್ದೆತ್ತೊಂಡಿರು. ಯಶವಂತ ಬೋಳೂರು, ವಿಂದ್ಯಾ ಉದಯ್ ಕಾರ್ಯಕ್ರಮ ಸುಧಾರಿಕೆ ಮಲ್ತಿರು. ಕಾಸರಗೋಡು ಜಿಲ್ಲೆದ ಪಾಂಗೋಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಮೇ 14 ನಡಪೆರಪ್ಪುನ 17ನೇ ವರ್ಷದ ಪ್ರತಿಷ್ಠೆ ವರ್ಷದ ಉಚ್ಚಯದ ಲೆಕ್ಕೊಡು ಪಾಂಗೋಡು ಸಾಮೂಹಿಕ ಚಂಡಿಕ ಯಾಗ ನಡಪೆರೆಯುತ್ತದೆ. ಯಾಗ ಸಮಿತಿದ ನಿಲೆಟ್ಟು ಪೊಂಜೋಲೆನ ಸಮಿತಿ ಕಟ್ಟಿದರು. ಕಾಸರಗೋಡು ಜಿಲ್ಲೆದ ಪಾಂಗೋಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಮೇ 14 ನಡಪೆರಪ್ಪುನ 17ನೇ ವರ್ಷದ ಪ್ರತಿಷ್ಠೆ ವರ್ಷದ ಉಚ್ಚಯದ ಲೆಕ್ಕೊಡು ಪಾಂಗೋಡು ಸಾಮೂಹಿಕ ಚಂಡಿಕಾ ಯಾಗ ನಡಪೆರೆಯುತ್ತದೆ. ಆ ಲೆಕ್ಕೊಡು ಯಾಗ ಸಮಿತಿದ ಗುರ್ಕಾರ್ಯರು ಕೆಎನ್ ವೆಂಕಟರಮಣ ಹೊಳ್ಳ ದುಂಬಾಳ್ತಿಡು ಯಾಗದ ಪೂಜೆಲೆನ ಸಮಿತಿ ಕಟ್ಟಿಯರು. ರಾಮರಾಜ ಕ್ಷತ್ರಿಯ ಜಿಲ್ಲಾ ಈದುಂಬದ ಗುರ್ಕಾರ್ದಿ ಆಶಾ ರಾಧಾಕೃಷ್ಣ ಅಣಂಗೂರು ಮೆರೆನು ಜಿಲ್ಲಾ ಮಟ್ಟದ ಮಹಿಳಾ ಸಮಿತಿದ ಗುರ್ಕಾರ್ದಿ ಮಲ್ತಿರು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಇತದು ನಡಪುನ ಯಾಗದ ರಕ್ಷಣಾಧಿಕಾರಿಯಾದ ಯು ಪದ್ಮನಾಭ ತಂತ್ರಿ, ಕಾಸರಗೋಡು ಧಾರ್ಮಿಕ ನಾಯಕಿ ಡಾಕ್ಟರ್ ಅನಂತ ಕಾಮತ್, ಕರ್ನಾಟಕ ಸರ್ಕಾರದ ದುಂಬುದ ಮಂತ್ರಿ ಕೃಷ್ಣ ಜೆ ಪಾಲೆಮಾರ್, ಧಾರ್ಮಿಕ ನಾಯಕರು ಜೆ.ಕೆ. ರಾವ್ ಕುಡ್ಲಾ, ವಿಶ್ವ ರಾಮಕ್ಷತ್ರಿಯ ಮಹಾಸಂಘದ ಗುರ್ಕಾರ್ಯರು ಶಶಿಧರ್ ನಾಯಕ್, ದೇವಸ್ಥಾನ ಸಮಿತಿದ ಗುರ್ಕಾರ್ಯರು ವಾಮನರಾವ್ ಬೇಕಲ, ದುಂಬಾಳ್ತೆ ವಯಸ್ಸಿನ ಯಾಗ ಸಮಿತಿಯ ಪ್ರಧಾನ ಕಾರ್ಯಂತರಾದ ವಾರ್ತಾಮಾಣಿ ಪ್ರದೀಪ್ ಬೇಕಲ್, ಪಣವದ ಗುರ್ಕಾರ್ಯರಾದ ಕೆ ಕಮಲಾಕ್ಷ ಅಣಂಗೂರು ಕಾರ್ಯಡುಲ್ಲೆರು. ಡಾಕ್ಟರ್ ಮಂಜುಳಾ ರಾವ್, ರೇಖಾ ಸುಧೀಶ್ ರಾವ್, ರಂಜಿನಿ, ರೇಖಾ ರೋಷನ್, ರಾಜಲಕ್ಷ್ಮಿ, ಸಂಗೀತಾ ಕುಡ್ಲಾ ಮಹಿಳಾ ಸಮಿತಿದ ಸಂಚಾಲಕರಾದುಲ್ಲೆರು.
ಶ್ರೀಮಂತೂರು ಬೊಕ್ಕ ಎಳತ್ತೂರು ಗ್ರಾಮಸ್ಥಿರನ ರಾಜನ್ ದೈವ ಧರ್ಮ ಜಾರಂದಾಯ ಬೊಕ್ಕ ಬಂಟ ದೈವಲಿನ ತಕ್ಕಣೆ ಪಾದೆದ ಶಿಲೆ ಕಲ್ಲಡು ಕಟ್ಟಿನ ಪೊಸ ಸಾನುಡು ಸೋಮವಾರ ರಾತ್ರಿ ಸಿರಿ ಸಿಂಗಾರದ ನೇಮ ನಡೆತಂಡು. ಶ್ರೀಮಂತೂರು ಬೊಕ್ಕ ಇಳತ್ತೂರು ಗ್ರಾಮಸ್ಥಿರನ ರಾಜನ್ ದೈವ ಧರ್ಮ ಜಾರಂದಾಯ ಬೊಕ್ಕ ಬಂಟ ದೈವಲಿನ ತಕ್ಕಣ ಪಾದೆದ ಶಿಲೆ ಕಲ್ಲಡು ಕಟ್ಟಿನ ಹೊಸ ಸಾನುಡು ಸೋಮವಾರ ಪೆರಪ ಪ್ರತಿಷ್ಠೆ ಬ್ರಹ್ಮಕುಂಭ ಕಲಶಾಭಿಷೇಕ ನಡಪಾಯಿನ ಲೆಕ್ಕೊಡು ರಾತ್ರಿ ಧರ್ಮ ಜಾರಂದಾಯ ಬೊಕ್ಕ ಬಂಟ ದೈವಲಿನ ಸಿರಿ ಸಿಂಗಾರದ ನೇಮ ನಡೆತಂಡು. ಎಳತ್ತೂರು ಗುತ್ತದ ಗುತ್ತಿನಾರು ಬಾಲಕೃಷ್ಣ ಯಾನೆ ಶಂಕರ ರೈ ತಕ್ಕಣ ಪಾದೆ ದೈವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿದ ಗುರ್ಕಾರಿರು ಬೊಕ್ಕ ಸರ್ವ ಸದಸ್ಯರು ಶ್ರೀಮಂತೂರು ಬೊಕ್ಕ ಎಳತ್ತೂರು ಗ್ರಾಮದ ಕುಲು ಪರ ಊರದ ಭಕ್ತರು ಈ ಪೊರ್ತುಡಿತದು ಧರ್ಮ ಜಾರಂದಾಯ ಬಂಟೇರ್ನ ಇಂಬು ನಟ್ಟುಂಡೆರು. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲಿ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಳು.